ಹಾಯ್ ಮಾತರೆಗಳ ನಮಸ್ಕಾರ. ಇನಿ ನಮ್ಮ ಸ್ಪೆಷಲ್ ನಾನ್ ವೆಜ್ ರೆಸಿಪಿ ಅವೇ ಊರ್ದ ಮೀನ್ದ ಕಜಿಪು ವಿಲೇಜ್ ಸ್ಟೈಲ್ ಫಿಶ್ ಕರಿ. ಒಂದು ಒಂಜಿ ಸಿಂಪಲ್ ರೆಸಿಪಿ ಬಟ್ ಟೇಸ್ಟ್ ದ ವಿಷಯ ಸೂಪರ್. ಒರ ಇಲ್ಲಲ್ಲಿ ಈ ಸ್ಟೈಲ್ಡ್ ಫಿಶ್ ಕರಿ ಮಾಡ್ತಾರಂಡ ಬೊಕ್ಕ ಏಪಲ ಈ ಊರ್ದ ಸ್ಟೈಲ್ ಡೇ ಮೀನ್ದ ಕಜಿಪು ಮಲ್ಪರ್. ಇಂದು ಮಲ್ಪುನೇಕ್ ದುಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪದಿನಕ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಆಯ್ತ ಒಟ್ಟಿಗೂ ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಫಸ್ಟ್ ಒಂಜಿ ಪ್ಯಾನ್ ಗ್ಯಾಸ್ ಹೀಟ್ ಆಯ್ರದೀಕ ಪ್ಯಾನ್ ಹೀಟ್ ಆನಗ ಚೂರು ಊರ್ದ ಮುಂಚಿಲ ಚೂರು ಕುಮಟೆ ಮುಂಚಿಲ ಲೈಟ್ ಆದ ಆಯಿಲ್ ಪಾಡ್ದು ಪೋಪೋಡು. ಆಯಿಲ್ ಚೂರು ಯಾವು ನಾನಂದು ದೆಪ್ಪುಗ. ನೆಕ್ಸ್ಟ್ ಚೂರು ಕೊತ್ತಂಬರಿ ಪಾಡ್ದು ಪೋಪುಡು. ಆಯಿಲ್ ಚೂರು ಪಾಡುಡು. ಚೂರು ಫ್ರೈ ಮಲ್ದಂಡ ಯಾವು ಇಂದು ನಾನ ದೆಪ್ಪುಗ. ನನ ಚೂರು ಮೆತ್ತಲ ಪೋಪೋಡು. ಇಂದು ಜಸ್ಟ್ ಬೆಚ್ಚ ಆಂಡ ಯಾವು ಜಾಸ್ತಿ ಫ್ರೈ ಆಂಡ ಕಜಿಪು ಕೈಪು. ನನ್ನ ಚೂರು ಎಡ್ಡೆ ಮುಂಚಿ ಪೋಪೋಡು. ಇಂದು ಚೂರು ಫ್ರೈ ಆನಗ ಪುಡೇರೆ ಸ್ಟಾರ್ಟ್ ಆಪುಂಡು ಅಪಗ ದೆಪ್ಪುಗ. ಇಂದು ಮಾತ ನಮ್ಮ ಫ್ರೈ ಮಲ್ತಿನಂಚಿನ ಐಟಮ್ಸ್ ನನ ಪೌತಿನ ಐಟಮ್ಸ್ ಮಾತ ಗ್ರೈಂಡರ್ಡ್ ಪಾರ್ದು ಕಡೆವಡು. ಐಕ್ ಗ್ರೈಂಡರ್ಗ್ ಫಸ್ಟ್ಗ್ ಒಂಜಿ 3/4 ಗ್ಲಾಸ್ ನೀರು ಮೈಪುಗ. ಅರ್ಧ ಗಡಿ ಪಿರೈನ ತಾರೈ ಪಾಡ್ಗ. ನೆಕ್ಸ್ಟ್ ಪೌತಿನ ಮುಂಚಿ ಪಾಡ್ಗ ಒಟ್ಟುಗು ಪೌತಿನಂಚಿನ ಕೊತ್ತಂಬರಿಲ ಪಾಡ್ಗ. ನಾನ ಪುಲಿ ಪಾಡ್ಗ. ಅರ್ಧ ಟೇಬಲ್ ಸ್ಪೂನ್ ಮಂಜಲ್ದ ಪೊಡಿ. ರುಚಿಗೆ ತಕ್ಕ ಉಪ್ಪು ಪಾಡೋಡು. ನನ ಶೋಕುಡೆ ಗ್ರೈಂಡ್ ಆವಡು. ಎಡ್ಡೆ ಸಣ್ಣ ಒಂದು ಬನ್ನಗ ಪೋತು ದೀನ ಎಡ್ಡೆ ಮುಂಚಿಲ ಮೆತ್ತೆಲ ಪಾಡುಡು. ಇತ್ತೆ ನಮ್ಮ ಮೀನ್ದ ಅರೆಪು ರೆಡಿ ಆಂಡಿ. ನನ ಕಜಿಪು ಮಲ್ಪುಗ ನಮ ಮುಲ್ಪ ಮಣ್ಣದ ಕರ ಯೂಸ್ ಮಂತುಂದುಲ್ಲ. ಮಣ್ಣದ ಕರಡು ಮೀನ್ತ ಕಜಿಪು ಮಲ್ತಂಡ ಸೂಪರ್ ಟೇಸ್ಟ್ ಆಪುಂಡು. ಗ್ಯಾಸ್ ಆನ್ ಮಲ್ಪುಗ. ನನ ಒಂಜಿ ಕರ ದೀವೊಡು. ಕರ ಬೆಚ್ಚ ಆನಗ ಕಡೆಯಿನಂಚಿನ ಅರೆಪು ಪಾಡೋಡು. ಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ಪೊಡು. ನಾನ ಅರ್ಧ ನೀರುಳ್ಳಿ ಕಟ್ ಮಲ್ತಿನ ಪಾಡ್ಗ. ಇಂದು ನಾನ ಮುಚ್ಚಿದ ದೀದ್ 5 ಮಿನಿಟ್ ಕೊದಿಪೊಡು.
5 ಮಿನಿಟ್ ಕರಿನಗ ಎಡ್ಡೆ ಕೊದಿತೊಂದುಂಡು ತುಲೆ. ಇತ್ತೆನೆಕ್ ಮೀನ್ ಪಾಡ್ಗ ನಮ್ಮ ಮುಲ್ಪ ಬೂತಾಯಿ ಮೀನ್ ಪಾಡೊಂದುಲ್ಲ. ಮೀನ್ ಬೆಯ್ಯರೆ ಹೆಚ್ಚ ಟೈಮ್ ಬೋಡ್ಚಿ ಐನ ಎಡ್ದು 10 ಮಿನಿಟ್ ಮೀನ್ ಬೇಯ್ಪುಂಡು. ನನ್ನ ಹಾಫ್ ನೀರುಳ್ಳಿ ಕಟ್ ಮಲ್ತನ ಪಾಡ್ಗ ನಮ್ಮ ಫಸ್ಟ್ ಗ್ಲ ಹಾಫ್ ನೀರುಳ್ಳಿ ಕಟ್ ಮಲ್ತನ ಪಾಡ್ದ ಇಂಚ ಪಾಡ್ಡ ಮೀನ್ದ ಕಜಿಪುದ ಫ್ಲೇವರ್ ಸೂಪರ್ ಆಪುಂಡು. ನನ ಒಂದು ಮುಚ್ಚಿದ ದೀಕ ಮೀನು ನಾನ ಬೆಯ್ಯೋಡು ಐನ ಹಿಡ್ದು 10 ಮಿನಿಟ್ ಮೀನು ಬೆಯ್ಯರೆ ಟೈಮ್ ಬೋಡು ಮೀನು ಬೇಯ್ತಿನೊಟ್ಟಿಗೆನೆ ಕಜಿಪು ರೆಡಿ ಆಪುಂಡು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತನೇ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ, ನಮ್ಮ ಚಾನಲ್ದ ವಿಡಿಯೋಸ್ನ ಶೇರ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಚಾನಲ್ದ ಬಗ್ಗೆ ಫುಡ್ದ ಬಗ್ಗೆ ಕಮೆಂಟ್ಲ ಮನ್ಪುಲೆ. ನನ ಚೂರು ಶುಂಠಿ ಪಾಡೋಡು ನಮ್ಮ ಊರ್ದ ಸ್ಟೈಲ್ದ ಮೀನ್ದ ಕಜಿಪು ರೆಡಿ ಆವೊಂದು ಬತ್ತಂದ್ರೆ ಕಜಿಪು ಕೊದಿಯೊಂದುಂಡು. ವಿಲೇಜ್ ಸ್ಟೈಲ್ ಫಿಶ್ ಕರಿ ರೆಡಿ. ಇಲ್ಲಲ್ ಒರ ಇಂಚ ಮಲ್ತು ತೂಲೆ ಬುಕ್ಕ ನಿಖಲ್ನ ಅಭಿಪ್ರಾಯನ ಕಮೆಂಟ್ ಮನ್ಪುಲೆ. ನೆಕ್ಸ್ಟ್ ಎಪಿಸೋಡ್ ಟು ತಿಕ್ಕಗ ಹೊಸ ಹೊಸ ರೆಸಿಪಿಗಳನ್ನು ಮಲ್ಪುಗ ಆಡೆ ಮುಟ್ಟ ಮಾತ್ರೆಗ್ಲ ಬಾಯ್.